ಹಾಯ್ ಫ್ರೆಂಡ್ಸ್, ಎಂಚಲರ್ ಮತ ಬೆಚ್ಚ ಬೆಚ್ಚ ಚಟ್ಟಂಬಡೆ ಮಲ್ಪುಗ ಮರಿಯಲದ ಪೊರ್ತುಗು ಚಾತೊಟ್ಟುಗು ಎಡ್ಡೆ ಕಾಂಬಿನೇಷನ್ ಒಂದು ಬಲೆ ಎಂಚ ಮಲ್ಪುನದು ತೂಕ ಕ್ರಿಸ್ಪಿ ಆದ್ ಟೇಸ್ಟಿ ಆದ್ ಬಾರಿ ಶೋಕ ಆಪುಂಡು. ಮೂಲಿಯಾನ್ ಕಡಲೆ ಬೇಳೆದ ತೊಂದೆ ಒಂಜಿ 1/4 ಕಿಲೋ ತಾತು ಉಂದೆನ್ ಬೊದುಲರೆ ಪಾಡ್ದೆ 4 ಗಂಟೆ ಬೊದುಲು ಪಾವಡು, ಕಮ್ಮಿರ್ದು ಕಮ್ಮಿ 4 ಗಂಟೆ ಬೊದುಲೊಡುಂದು ಎಡ್ಡೆ ಬೊದುಲೊಡು. ಉಂದೆನಿತ್ತೆ ಯಾನ್ ಮಿಕ್ಸಿಗ್ ಟ್ರಾನ್ಸ್ಫರ್ ಮಲ್ತೊಂದುಲ್ಲೆ ಪಾಡೊಂದುಲ್ಲೆ. ನಮ್ಮ ಒಂದೇನು ಕಡೆಯೋಡು ಫಸ್ಟ್ಗೆ ಕಲ್ಲಡು ಕಡೆಂಡ ಮಸ್ತ್ ಎಡ್ಡೆ ಆಪುಡು, ಮಿಕ್ಸಿಡ್ ಬಾರಿ ಜಾಗ್ರತೆ ಕಡೆಯೋಡು. ದಾಯಪಂಡ ಒಂದೇನು ಮಸ್ತ್ ಸಣ್ಣ ಮಲ್ಪರೆ ಇಜ್ಜಿ ತುಲೆ ಇಂಚ ಜರಿ ಜರಿ ಅದು ಕಡೆಯೋಡು. ಒಂದೆಟ್ಟು ಇಂಚ ಕಡಲೆಬೇಳೆ ಒಂಜೊಂಜಿ ತೋಜೊಂದಿಪ್ಪೋಡು, ಅದಗನೇ ಒಂದು ಲಾಯ್ಕ್ ಆಪುನು. ಇತ್ತನೆಕ್ ಬಾಕಿದ ಮಸಾಲ ಪೂರ ಪಾಡ್ಗ. ಮೂಲಿಯಾನ್ ಫಸ್ಟ್ಗೆ ಉಪ್ಪು ಪಾಡೊಂದುಲ್ಲೆ, ಉಪ್ಪು ಒಂಜಿ ಅರ್ಧ ಚಮಚದಾತಿಯಾನ್ ಪಾಡಿಯನೆಕ್ ಅದೋಟೆ ಪಾಡೋಡು ಉಪ್ಪು. ಇತ್ತನೆಕ್ ಚೂರು ಜೀರಿಗೆ ಪಾಡ್ಗ ಒಂಜಿ 1/4 ಚಮಚದಾತ್ ಪಾಂಡೆ ಯಾವು. ಬೊಕ್ಕ ಮೂಲು ತೆಕ್ ಬೇರ್ ಸೊಪ್ಪು, ಶುಂಠಿ, ಪಚ್ಚೆದ ಮುಂಚಿ, ನೀರುಳ್ಳಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಈತೇನ ಪಾಡುಡು. ಇತ್ತೆ ಸಣ್ಣ ಕೊಚ್ಚಿದುಂದೇನು ಪಾಡುಡು. ಮೂಲಿಯಾನ ಒಂಜಿ ಕಿನ್ಯ ನೀರುಳ್ಳಿ ದತ್ತೊಂದೆ, ಒಂಜಿ ಅರ್ಧ ಇಂಚುದಾತ್ ಮಲ್ಲ ಶುಂಠಿ ಬೊಕ್ಕ ಕಾಯಿ ಮುಂಚಿ ತೂದು ಪಾಡುಡು. ಮಸ್ತ್ ಖಾರ ಎತ್ತಂಡೆ ಹೆಚ್ಚ ಪಾಡ್ರೆ ಬಲ್ಲಿ ಯಾನ್ ಮೂಲು ರಡ್ಡ್ ಕಾಯಿ ಮುಂಚಿನ ಪಾಡ್ದೆ. ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಒಂಜಿ 10-12 ಬೇವ್ರ ಸೊಪ್ಪು ಈತೇನು ಪಾಡ್ದಿತ್ತೆ. ಒಂದೇನು ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ. ಇತ್ತೆ ಒಂದು ಮಿಕ್ಸ್ ಆಂಡು ನಮ್ಮೈತೆ ಚಟ್ಟಂಬಡೆ ಮಲ್ಪುಗ. ಕೈಕೊಂಚೂರು ಎಣ್ಣೆ ಇಂಚ ತೇತೊನೋಡು, ನಾವು ಕೈಗೆ ಪತ್ತುಂಡು. ಇತ್ತೆ ಒಂಜಿ ಕಿನ್ನಿ ಕಿನ್ನೆ ಉಂಡದಿತ್ತದು ಮಲ್ಪುಗ. ಜಾಸ್ತಿ ದಪ್ಪಲ ಮಲ್ಪರೆ ಬಲ್ಲಿ, ಮಲ್ಲಲ ಮಲ್ಪರೆ ಬಲ್ಲಿ, ಹದ ಸೈಜ್ ಇಪ್ಪೋಡು ತುಲೆ ಇಂಚ. ಕೆಲವರು ಒಂದಕ್ಕೆ ಉರ್ದು ಬೇಳೆಲ್ಲ ಪಾಡುವೇರು, ಉರ್ದು ಬೇಳೆ ಪಾಂಡೆಲ್ಲ ಮಸ್ತ್ ಲಾಯ್ಕ್ ಆಪುಂಡು. ಆ್ಯಕ್ಚುಲಿ ಎಂಕ್ ನೆನೆಪೇಜಿ ಉರ್ದು ಬೇಳೆ ನೆನೆಸ್ದಿವರೆ ಇಂಚ ಪಾಡ್ದು ಜಿಯಾನ್. ಖಾಲಿ ಕಡಲೆ ಬೇಳೆದೆಲ್ಲ ಎಡ್ಡೆ ಆಪುಂಡು. ತುಲೆ ಇಂಚ ಫ್ಲ್ಯಾಟ್ ಮಲ್ತದು ಇಂಚ ದೀವನ್ಗ ಫಸ್ಟ್ಗೆ. ಮೂಲು ಎಣ್ಣೆ ಕಾಯಂದುಂಡೆ ಅನ್ನ ಎಣ್ಣೆ ಕಾಯಿನಾಗ ನೆಕ್ ಒಂಜೊಂಜಿ ಮೆಲ್ಲ ಪಾಡುಡು, ಬೆಚ್ಚ ಉಂಡೆ ಎಣ್ಣೆ ಮಸ್ತ್ ತುಲೆ ಇಂಚ. ಹೆಚ್ಚಲ ಪಾಡ್ರೆ ಬಲ್ಲಿ, ಏತು ಜಾಗ ಉಂಡು ಆತೆ ಪಾಡುಡು, ದೂರ ದೂರ ಒಂಜೆತ ಮಿತ್ತು ಒಂಜಿತ್ತುಂಡಲ ಅವು ಕಾಯುಜಿ ಸರಿ ಕಟ್ಟಡು. ಮೂಲಿಯಾನ್ ಖಾಲಿ 4 ಪಾಡೊಂದುಲ್ಲೆ. ಒಂದೇನಿತ್ತೆ ನಮ್ಮ ಎಡ್ಡೆಡ್ ಫ್ರೈ ಮಲ್ಪುಗ. ಒಂದು ಕಾಯರ ಒಂತೆ ಟೈಮ್ ತಗೊಂಡು ಬೇಗ ಕಾಯುಜಿ, ಪಿದೆಡ್ ಕಾಯ್ಲೆಕ್ಕ ತೋಜುಂಡು ಅಂಡ ಉಲೈಡೋ ಬೇಗ ಕಾಯುಜಿ. ಅಂಚ ಅದು ಮೀಡಿಯಮ್ ಗ್ಯಾಸ್ ತೀದು ಮೆಲ್ಲ ಕಾಯವುಡು ನೇನು ಮಸ್ತ್ ಪೊರ್ತು ತಾಗೊಂಡು ತುಲೆ ಇತ್ತೆ ಕಾಯಿಂಡು ಇಂಚ ಕಲರ್ ಲಾಯ್ಕ್ ಗೋಲ್ಡನ್ ಬಣ್ಣ ಬರೋಡು. ಇತ್ತೆ ಒಂದು ಕಾಯ್ದುಂಡು ನಮ್ಮ ದೆಪ್ಪುಗ ಎಣ್ಣೆಡ್ದು ತುಲೆ ಏತು ಶೋಕು ತೋಜುಂಡು. ಚಟ್ಟಂಬಡೆ ರೆಡಿ ಆಂಡು ಚಾತೊಟ್ಟು ಗೆಡ್ಡೆ ಕಾಂಬಿನೇಷನ್. ಚಟ್ನಿ ಇತ್ತಂಡ ಚಟ್ನಿ ದೊಟ್ಟುಗಳ ಲಾಯ್ಕ್ ಆಪುಣೊಂದು, ಹೋಟೆಲ್ ಪೂರ ಚಟ್ನಿ ದೊಟ್ಟು ಕೊರ್ಪೇರು. ಖಾಲಿಲ್ಲ ತಿನ್ನೋಲಿ ಚಟ್ನಿ ಬೋಡುಂದೆ ದಾಲಜ್ಜಿ ಮಸ್ತ್ ಲಾಯ್ಕ್ ಆಪುಂಡು. ಫ್ರೆಂಡ್ಸ್ ಮಸ್ತ್ ಮಲ್ತು ತುಲೆ. ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. Thank you.